ಸಾಮಾನ್ಯವಾದ ಪ್ರತಿಯೊಂದು ಊರುಡ್ಲ ನಮ್ಮ ಬಸ್ ಸ್ಟ್ಯಾಂಡ್ ತೊಗೊಂಡಪ್ಪ ಆಂಡ ಗುರುಪುರ ಒಂದು ಬಸ್ ಸ್ಟ್ಯಾಂಡ್ ಉಂಡು ಒಂದು ಪ್ರಪಂಚದ ಒವ್ವೇ ದೇಶಕ್ಕೆ ಬೋಲೆ ಒವ್ವೇ ದೇಶದ ಇಜ್ಜಂದಿನ ಚಿತ್ರ ಬಸ್ ಸ್ಟ್ಯಾಂಡ್ ಗುರುಪುರ ಉಂಟು ಬಲೆ ಬಸ್ ಸ್ಟ್ಯಾಂಡ್ ಎಂಚುಂಡು ಬಲೆ ತೊಗೊಂಡು ಬರ್ಕ ಈ ಬಸ್ ಸ್ಟ್ಯಾಂಡ್ ಬಂಡಸಾಲೆಟ್ ಈತ್ ಪೊರ್ಲ ಗಂಟೆ ಕಟ್ಟಡ ಒಂದು ಚಿತ್ತನ ಆ ಡ್ರೀಮ್ ಅತ್ತನಾಂಡ ಎಂಚ ಕನ ಕಟ್ಟಿಯಾರ ಪ್ರಶಾಂತ್ ಅಣ್ಣ ಕನ ಅಂದು ಅತ್ತ ಒಂಜಿ ಮೂಜಿ ವರ್ಷ ಹೊಡೆದು ಮಸ್ತ್ ಸಮಯ ತೂ ಒಂದಿಲ್ಲ ಕಾಲ ಏರ್ಲ ದುಂಬರ್ ಒಂದು ಇಚ್ಚಾಂಡೆ ಅಂಚ ಮೂಲೊಂಜಿ ಬಲ್ಲೆ ಬತ್ತಿತ್ತನ ಇನ್ನೊಂದು ಡೆಪ್ಪುಗ ಬಂದು ಬಿದಾಡ್ನಾಗ್ಲು ಎಂಕದು ಅಣ್ಣ ಸಡನ್ಲಿ ನನ್ನ ಜತ್ತು ದಿಂತಾಂಡು ಅವರ ಕಟ್ಟಗ ಬಣ್ಣದ ಒಂಜಿ ಜತ್ತ ಪದ್ರಾಡ್ ಒಂಜಿ ಒಂಜರ ಗಂಟೆ ರಾತ್ರಿ ಬನ್ನಗಲ ಮುಲ್ಪ ಕೊಟ್ಟು ವಿಕಾಸ್ ಪದ ಬೇಲ ಒಂದೇಪು ಅಂಡ್ ನೆಟ್ V2 ಗೈಸ್ ಮಂಚಿತ್ತನ ಈ ಟೀಮ್ ಉಂಡು ಏತು ಜನ ಉಳ್ಳಾರ ನಿಕು ಎಂಕುಲು ಒರಂಬ 10 ಜನ ಟೀಮ್ ಆತೆ ಪಂಡ ಎಂಕಲ್ನ ವಿಷಯ ಜಮಣದಂಡ ಈತ್ ವರ್ಕ್ಲ ಎಂಕುಲ ಅತ್ತಂದ ಬಿದೇದ ಒಕ್ಲು ಮಲ್ದಿಜೇರು ರಡ್ಡು ಮೇಸ್ತ್ರಿ ನಕುಲು ಬರುವಂತೇರು ಅವಲ ಒಂಜಿ ಕುಕ್ಕಟ್ಟದಾರ ಒಂಜಿ ಪದರೆಂಗಿದಾರ ಬರ್ಪೇರು ಅಕುಲು ವರ್ಕ್ ಮಲ್ಪೇರು ₹1 ಕಾಸು ಏದೊಂದು ಐಕ್ ಸಪೋರ್ಟ್ ಆದ ಎಂಗ್ಲ ಜವಣೇರಿ ನೆಟ್ಟೆ ನೆಟ್ ಮಲ್ತೊಂದು ಅವು 2 ಲಕ್ಷದ ಯಾಪುಂಡು ಬಂದು ಎನ್ನದಿತ್ತಾರೆ ಇತ್ತೆ ಒಂದು ಮಾತು ಉಂಟುನಾಗ 6 ಲಕ್ಷ ಕರೆಯು ಇತ್ತೆ ಅವಳ ಶೀಟ್ ಒಂಜಿ ಬಾಕಿ ಉಂಡು ಮಲ್ಪೋಡು ಬಂಪಿನ ಉಂಡು ಮಲ್ಪುವ ನಮ್ಮ ಒಂಜಿ ಏನು ನೋಡು ಈ ಜವನೇರು ಕಟ್ಟಿದ್ದೀನಿ ಅಗಲ ಇಲ್ಲಗತ್ತು ಅಗಲ ಕುಟುಂಬಗತ್ತು ಸಾರ್ವಜನಿಕವಾದ ಅವು ಉಪಯೋಗ ಆವಡ ಮನುಷ್ಯನ ಬಹುಶಃ ಪ್ರಶಾಂತನೇ ಪಾತ್ರಗಾರನ ಕನ್ನ ನೀರು ಅನ್ಕೊಂಡು ಈತ ದಿನದ ಪರಿಶ್ರಮದ ಫಲ ಹೊಂದ್ಕೊಂಡು ವಿಶೇಷತೆ ಅದೊಂದು ಎತ್ತೋಲ ಐತೆ ವಾಟರ್ ಕೂಲರ್ ಉಂಡು ರಡ್ಡಿ ಕ್ಯಾಮರಾ ಪಾಡ್ದ ಇಂಡೋರ್ಲ ಔಟ್ಡೋರ್ಲ ರಡ್ಡಿ ಕ್ಯಾಮರಾಲ ಯೂಸ್ ಮಾಡ್ದ ಐದಾಗ ಫಸ್ಟ್ ಏಡ್ ಬಾಕ್ಸ್ ಒಂಜಿ ಮಲ್ದ ಐದಕ್ಕೆ ಒಂಜಿ ಮಿನಿ ಗ್ರಂಥಾಲಯ ಬುಕ್ಸ್ ಬರೋದು ಅವು ಒಂಜಿ ಮಲ್ದ ದಿನಲ ನಿಗ್ಲೆ ನಿದ್ರೆ ಅನ್ಕೊಂಡು ಇಪ್ಪಂದು ಇಂದು ನಿದ್ರೆ ಜಪ್ಪುನಾಗಲ್ಲ ನೆತ್ತಾನೆ ಇನ್ನೊಂದು ಪೋರ ನಿಕ್ಳು ಹೊರ ಏಪ ಆಯ್ಚಿ ಅಂಚಿನ ಸುಧಾರ್ ಒಂಜಾರು ತಿಂಗಳು ಸೈಟ್ ಇಲ್ಲ ಇಚ್ಚಾನ ಮಾತಿರಲ್ಲ ಅದು ಪ್ರತಿಯೊರ್ಲು ನಿತಿನಗೆ ಏತು ಖುಷಿ ನಮ್ಮಂಜಿ ಊರುಡು ಬಸ್ ಸ್ಟ್ಯಾಂಡ್ ನಿರ್ಮಾಣ ಅವನನ್ನು ಬಂದ ಎಂಕ್ಲೆ ಖುಷಿ ಬಿಡುದು ಎಂಕ್ಲೆ ಕಣ್ಣು ನೀರೇ ಬರ್ಕೊಂಡು ತೂನ ಕಡ್ದಿತ್ತೇರು ಬಸ್ ಸ್ಟ್ಯಾಂಡ್ ಅವು ಅಡಕ್ಕೆ ಬೂರ್ದು ಬೋದು ಅದು ಪಕ್ಕ ದಾಲ ಮುಂಚೆನ ಜಾಗಿಂಚಿ ಮುಲ್ಪ ಕೆಸರಟ್ಟುಲು ಕೊಂಜೋಳು ಭಕ್ತನ ಬೇಲೆಗೆಂದು ಬರ್ಪೇರು ಬಣ್ಣಕ್ಕೆ ಬಸ್ ತಗೊಂಡು ಕೆಸರಟ್ಟ ಅದು ಪಕ್ಕ ಪಿರವಳೆ ಮುಡ್ಪೇರು ಅಂಚದು ಅವೇನು ತೂನಾಗ ಇತ್ತಲ್ಲಿ ಬಸ್ ಸ್ಟ್ಯಾಂಡ್ ಆನೆ ಇಂಗ್ಲ ಊರಲ್ಲೇ ಭಾರಿ ಖುಷಿ ನಲ್ಲಕ್ಕ ಬಂಡಸಾಲೆದ ಆ ದುಮ್ಮದ ಪರಾತು ಬಸ್ ಸ್ಟ್ಯಾಂಡ್ ಬೂರಿ ಬೊಕ್ಕ ಏರ್ಲ ಮುಟ್ಟ ವೈದ್ಯರು ಏನು ಕೂಡ ಏರ್ಲ ವೈದ್ಯರು ಇಂಗ್ಲಿಗೆ ಏರ್ಲ ಆಯ್ಕೆ ಸಂದುಲ ಹತ್ತಿದ್ದೀರಿ ಇತ್ತೆ ಜವನೇರಿ ಈತ ಮಾತ ಬಾರಿ ಖುಷಿಟ್ಟು ಮಲ್ದೇರಿ ಎಂಕ್ಲೆ ಬೋಡ್ತೀನಿ ಒಂಜಿ ಬಸ್ ಸ್ಟ್ಯಾಂಡ್ ಬಾರಿ ಖುಷಿ ಮಾತೇರಿಗ್ಲ ನಂಗೆ ಈತ ಮಲ್ಲ ಕಟ್ಟಾರ ಆಯ್ಜಿಂಡಲ್ಲ ಅದ ನಮ್ಮ ಜವನೇರು ಕಟ್ಟಿದೇ ಇರತ್ತೆ ಐಕೆ ನಮರ್ದಾಪ ನಂಚಿತ ಎಲ್ಲಿಯ ಸಹಕಾರನೇ ಖಂಡಿತವಾದಲ್ಲ ಮಲ್ಪುಗ ನಮ್ಮ ಅಪ್ಪಗ ಅಕ್ಲೆಗಳೊಂಜಿ ಕಾಸದ ಜೋಡಣೆ ಮನ್ಪರ ಆ ಸಾಧ್ಯ ಉಂಟು ಸೊಲ್ಮೆ ಒಂದು ಚಿತ್ರನ ಮಾತ ಸರ್ವಧರ್ಮದ ತುಳುವರಿಗಳ ಅತ್ಯಂತ ಮುಖ್ಯದ ನಮಸ್ಕಾರ ಸಂದಾಯಿತವಂತಿದೆ ಬಹುಶಃ ನಮ್ಮ ಸೊಲ್ಮೆದ ಪ್ರತಿಯೊಂದು ಎಪಿಸೋಡ್ ಒಟ್ಲ ಬೇತೆ ವಿಷಯದ ಬಗ್ಗೆ ಅತ್ತನಾಡ ಜಾತ ವ್ಯಕ್ತಿನ ಕಲ್ನ ಬಗ್ಗೆ ನಿಕ್ಲಿಗೆ ಪರಿಚಯ ಚಿತ್ರನ ಎಲ್ಲಿಯ ಪ್ರಯತ್ನ ನಿಂಗೆ ಅಂತಂದಿಲ್ಲ ಸರ್ವ ಧರ್ಮದ ತುಳುವೆರ್ಲ ಆ ವಿಡಿಯೋ ಅಂತದ್ದು ಲಕ್ಷಗಟ್ಟಲೆ ವ್ಯೂಸ್ ಕೊಡ್ತೆ ಎಂಕ್ಲೆ ಮಾತಿರಗಿಲ್ಲ ಜಾತ ಉಮೇದಿನ ಪುಟ್ಟ ಒಂದಿಲ್ಲ ಐಕೆ ಏತು ಸೊಲ್ಮೆ ಪಣ್ಣಲ ಎಂಕ್ಲು ಕಮ್ಮಿ ಅಂಚಾದು ಇನ್ನೊಂದು ಬಾರಿ ಡಿಫ್ರೆಂಟ್ ವಿಷಯದೊಟ್ಟಿಗೆ ಅದಕ್ಕೆ ಒಟ್ಟಿಗೆ ಬಾರಿ ಪುರ್ಲ ಕಂಡಿದ್ದ ವಿಷಯದೊಟ್ಟಿಗೆ ಎಂಕುಲ್ ನಿಕನು ಎದುರು ಬೈದ ಬೇತದಲತ್ತಿ ಒಂಜಿ ಊರು ಬಂಡಿ ಬೊಕ್ಕ ಅಲ್ಪ ಒಂಜಿ ವಿದ್ಯಾರ್ಜನೆಗೆ ಬೋಡದ ಶಾಲೆ ಬೋಡು ಈ ದೇವರನ ಭಕ್ತಿಗೋಸ್ಕರ ಒಂಜಿ ಮಂದಿರ ಬೋಡು ಆಯ್ತು ಒಟ್ಟಿಗೆ ಮೂಲ ಸೌಕರ್ಯವಾದ ಒಂಜಿ ಬಸ್ ಸ್ಟ್ಯಾಂಡ್ ಬೋಡು ಬಂದು ಅಂಚ ಅದು ಒಂದು ಮೂಜಿ ಇತ್ತು ನಣ ಒಂಜಿ ಊರು ಫುಲ್ಫಿಲ್ ಅಂಚ ಅದು ಒಂಜಿ ಗುರುಪುರವನ್ನು ಚಿತ್ತನ ಊರು ನಂಗೆ ಮಾತಾಡಲು ಗೊತ್ತುಂಡು ನಮ್ಮ ರಾಷ್ಟ್ರೀಯ ಹೆದ್ದಾರಿದ ಕೈತಲುಪುನ ಚಿತ್ತನ ಊರುಂದು ಅಂಚ ಅದು ಮುಲ್ಪ ಬಂಡಸಾಲೆವನ್ನು ಚಿತ್ತನ ಒಂಜಿ ಊರುಂಡು ಬಹುಶಃ ದುಮ್ಮದ ಕಾಲಾಡ್ ಅದನೊಂಜಿ ಮುಲ್ಪ ಆ ಬೇರದ ಚಟುವಟಿಕೆ ಇತ್ತಿನ ಇರ್ತಾವ ಅತ್ತನ್ನ ನಾನು ಅದನೊಂಜಿ ಅವು ದಾಯ ಪುದರ್ ಬೈದಿನ ಬಂದಲ್ಲಿ ಎಂಕ್ಲಿ ಕರೆಕ್ಟ್ ಅದು ಗೊತ್ತುಜ್ಜಿ ಹಿರಿಯ ಕಾಲದ ಕೇಂದ್ರ ಎಂಕ್ಲು ಪನ್ಪೆಂಕುಲು ಬಂಡಸಾಲೆ ಬಂದು ಚಿತ್ತನ ಈ ಊರುಡು ಆ ಒಂಜಿ ಆ ಮೂಜಿ ವರ್ಷದ ದುಂಬು ದರಕಾರ ಬರ್ಸಗೆ ಬಸ್ ಸ್ಟ್ಯಾಂಡ್ ಬೂರುಂಡು ಮುಲ್ಪ ಉಂತಾರೆ ಆ ಒಂಜಿ ಏರ್ ಮಾತ ಬಸ್ಗೆ ಬೋಪನ ಕುಲುಪೇರು ಅದನ್ನ ಶಾಲೆ ಬೋಪನ ಜೋಕುಲು ಉಪ್ಪೇರ್ದು ಅಕ್ಲೆ ಬಸ್ ಸ್ಟ್ಯಾಂಡ್ ಉಪ್ಪುಜಿ ಮುಲ್ಪ ಅಂಚ ಈ ಊರದೊಂಜಿ ಜವನೇರ್ನ ಕೂಟ ಉಂಟು ದಟ್ ಈಸ್ V2 ಗೈಸ್ ಗುರುಪುರ ಬಂದು ಮಕ್ಕಳನ್ನ ಬಾರಿ ಮಲ್ಲೊಂಜಿ ಕನ ಇತ್ತಂಡು ಎಂಕಲ್ ಊರಿಗೊಂಜಿ ಶೋಕದ ಬಸ್ ಸ್ಟ್ಯಾಂಡ್ ಆವಡು ಬಂದು ಆ ಬಸ್ ಸ್ಟ್ಯಾಂಡ್ದ ಕನ ಇನಿ ನಿಜ ಆಪುನ ಚಿತ್ರ ಬಾರಿ ಪೊರ್ಲ ಗಂಟದ ಗಳಿಗೆ
ಅಂಚಾದ ಪಾತ್ರೊಂದು ಪೋನಾಗ ನಮ್ಮ V2 ಗೈಸ್ದ ಮಾತ ಸದಸ್ಯರುಳ್ಳೇರು ಒಂಜಾತ ಜನಕ್ಕೂ ಅಲ್ಪ ನನ್ನ ಬೇಲೆ ಮಂತೊಂದೇ ಉಳ್ಳೇರು ಸುರುಕಾದ ಮಾತೆರೆಗ್ಲ ನಮಸ್ಕಾರ ಅನ್ನರೆ ಬಹುಶಃ ಏಕಡಾದ ಪಂಡಿಲಕ್ಕನೆ ಒಂಜಿ ಮೂಲ ಸೌಕರ್ಯವಾದ ನಮ್ಮ ಊರುಗೊಂಜಿ ಮಂದಿರ ಶಾಲೆ ಐತು ಒಟ್ಟಿಗೆ ಬಸ್ ಸ್ಟ್ಯಾಂಡ್ ಮಾತು ಒಂದೇ ಸಾಲಿಗೆ ಸೇರು ನಾವು ಈ ಬಸ್ ಸ್ಟ್ಯಾಂಡ್ ಬಂಡ ಸಾಲೆಟ್ ಈತ್ ಪೊರ್ಲ ಗಂಟೆ ಕಟ್ಟೋಡು ಚಿತ್ತನ ಆ ಡ್ರೀಮ್ ಅತ್ತನಾಂಡ ಎಂಚ ಕನ ಕಟ್ಟ್ಯಾರ ಪ್ರಶಾಂತ್ ಅಣ್ಣ ಕಣ್ಣ ಅಂದು ಅತ್ತು ಒಂಜಿ 3 ವರ್ಷ ಹೊಡೆದು ಮಸ್ತ್ ಸಮಯ ತೂ ಒಂದಿಲ್ಲ ತಾಲ ಏರ್ಲ ದುಂಬರ್ ಒಂದು ಇಚ್ಚಾಂಡ್ ಅಂಚ ಮೂಲೊಂಜಿ ಬಲ್ಲೆ ಬತ್ತಿ ಇತ್ತು ಇನ್ನೊಂದು ದೆಪ್ಪುಗ ಬಂದು ಪಿದಾಡಿನಾಗಲು ಹೆಂಗದು ಅಣ್ಣ ಸಡನ್ಲಿ ನನ್ನ ಜತ್ತು ದಿಂತಾಂಡು ಅವರ ಕಟ್ಟಗ ಬಣ್ಣದ ಒಂಜಿ ಜತ್ತಿನಿ ಒಂಜಿ ಎಲ್ಲಿಯ ಬಜೆಟ್ ಆವು ಪಂತಿನ ಒಂಜಿ ವಿಷಯ ಹಿಡ್ದು ಜತ್ತ 2 ಲಕ್ಷದ ಬಜೆಟ್ ಹಿಡ್ದು ಜತ್ತೀನಿ ಒಂಜಿ ಎಡ್ಡೆ ನೆಟ್ಟು ಮಲ್ಪೋಡು ಬಂದ್ಬಿನ ಒಂಜಿ ಎಂಕ್ಲ ಕಾನ್ಸೆಪ್ಟ್ ಅವೆ ಅವರ ಜತ್ತಂಡು ಅವು ಎಡ್ಡೆಡೆ ಅವು ಪಕ್ಕ ಒಂಜಿ ಆಸೆ ಇತ್ತಂಡು ಗುರುಪುರ ಒಂಜಿ ಇತಿಹಾಸಡ್ ಒಂಜಿ ಪುದ ಬರ ಕನವಡು ಒಂದೊಂಜಿ ಅದು ಎಂಜಿನಲ್ಲ ಮಲ್ತಂಡ ಬಂದ್ಬಿನ ವಿಷಯ ಅಂಚ ಒಂಜಿ ಮಾತ ಜವಣಿಯರು ಒಟ್ಟಿಗೆ ಸೇರ್ದು ನೆತ್ತ ಬಗ್ಗೆ ಚರ್ಚೆ ಮಾಡ್ತದೆ ಒಂಜಿ 2-3 ಚರ್ಚೆ ಪೂರ ಅದು ಲಾಸ್ಟಿಗೆ ಫೈನಲ್ ಇಂಚ ಮಲ್ಪಗ ಬಂದ್ಬಿನ ಒಂಜಿ ವಿಷಯ ಬರ್ತೇನೆ ನಾವು ಮಾತಾಡ್ಲಿಕ್ಕಿಲ್ಲ ಓಕೆ ಅದು ಇನ್ನು ಅವು ಇನ್ನೂ ಆಯ್ತಾ ಉದ್ಘಾಟನೆ ಎಲ್ಲ ಒಂದುಂಟು ಬಹುಶಃ ಎಂಕುಲು V2 ಗೈಸನ್ ಖಾಲಿ ಡೆಕೋರೇಷನ್ ಫೀಲ್ಡ್ ಮಾತ್ರ ತೂತೀನಿ ಪ್ರಶಾಂತ್ ಅಣ್ಣ ಅಂಡ್ ಈತ್ ಮಲ್ಲ ಬೇಲೆ ಒಂದು ಪೇರು ಎಂಚ ಚಾಲೆಂಜ್ ಇತ್ತು ನೀವು ಚಾಲೆಂಜ್ ಎಂಕುಲು ಜಾಸ್ತಿ ಎಂಗ್ಲ ಫೀಲ್ಡೇ ಚಾಲೆಂಜ್ ಇಡೇ ಉಪ್ಪುಂಟು ಪ್ರತಿಯೊಂದು ವಿಷಯ ಎಲ್ಲ ಅದೇ ಚಾಲೆಂಜ್ ಇದೊಂದೇ ಮಲ್ಪುಣ ವರ್ಕ್ ಅವು ಹೂವುಲಾಡು ಸಾಮಾಜಿಕ ಎಲ್ಲಿಲ್ಲೇ ಮಲ್ತು ಅಂತ ಅಂಡ ನೆಕ್ ಒಂದು ಫಸ್ಟ್ ಟೈಮ್ ಮಲ್ಲ ನೆಕ್ ಜೇತೀನಿ ಫಸ್ಟ್ ಟೈಮ್ ಬಟ್ ಅವು ಎಂಚ ಅಂದು ಅಣ್ಣ ಎಂಕ್ಲೆ ಗೊತ್ತಿದೆ ಎಣ್ಣಿನೊಂಜಿ ಆಯನೊಂಜಿ ಮಾತ್ರ ಇಶಾ ಆಪುಣಲ್ಲಿ ಎನ್ನಿದ್ದ ಎಂಕುಲ ವೆಹಿಕಲ್ ಪೋನಾಗ ನಾನು ಈಮೆಂಟ್ ಪೋನಾಗ ಬೇಲೆ ಮಲ್ತು ಒಂದಿಲ್ಲ ಐಕ್ ಆಮೆಟ್ ಶಾಮಿಯಾನ ಪಾಡುವರು ಎಂಕ್ಲೆ ಉಲಾಯ್ದು ಆದಾವಣದುಂಡೆ ಗೊತ್ತಿಜ್ಜಿ ಇವನ್ ಯಾನ್ಲ ಪ್ರೋಗ್ರಾಮ್ ಆದ ಪದ್ರಾಡು ಒಂಜರ ಗಂಟೆ ರಾತ್ರಿ ಪನ್ನಗಲ್ಲ ಮುಲ್ಪ ಕೊಟ್ಟು ಬಿಕಾಸ್ ಪತ್ತೊಂದು ಬೇಲೆ ಒಂದೇ ಪು ಅಂಡ್ ನೆಟ್ V2 ಗೈಸ್ ಮಂಚಿತನ ಈ ಟೀಮ್ ಏತು ಜನ ಉಳ್ಳಾರ ನಿಕ್ಕು ಎಂಕುಲು ಒರಂಬ 10 ಜನ ಟೀಮ್ ಆತೆ ಪಂಡ ಎಂಕಲ್ನ ವಿಷಯ ಜಮಣದಂಡ ಈತ್ ವರ್ಕ್ಲ ಎಂಕುಲ ಅತ್ತಂದ ಬಿದೇದ ಒಕ್ಲು ಮಲ್ದಿಜೇರು 2 ಮೇಸ್ತ್ರಿ ನಕುಲು ಬರೋಂತೇರು ಅವಲ ಒಂಜಿ ಕುಕ್ಕಟ್ಟದಾರ ಒಂಜಿ ಪದರೆಂಗಿದಾರ ಬರ್ಪೇರು ಅಕುಲು ವರ್ಕ್ ಮಲ್ಪೇರು ₹1 ಕಾಸು ಒಂದಿಜೇರು ಐಕ್ ಸಪೋರ್ಟ್ ಆದ ಎಂಗ್ಲ ಜವಣೇರಿ ನೆಟ್ಟೆ ನೆಟ್ ಮಲ್ತು ಅಂತ ಶೇಖರಣ್ಣ ದಿನೋಲ ಈ ರೋಡ್ ಪೋಪುನಾರು ನಮ್ಮ ಗುರುಪ್ರದಾರೆ ಶೇಖರಣ್ಣೆಲ್ಲ ಶೇಖರಣ್ಣ ದುಂಬು ಒಂಜಿ ಬಂಡ ಸಾಲ ಒಂಜಿ ಬಸ್ ಸ್ಟ್ಯಾಂಡ್ ಇತ್ತಂಡು ಒಂಜಿ ವರ್ಷ ಹಿಡ್ದು ದುಂಬು ಅವು ಬೂರ್ದು ಪೋಂಡು ವರ್ಷಕ್ಕೆ ಹಿಡ್ದು ಬೊಕ್ಕ ಎತ್ತೋ ಜನಕ್ಕಲು ಮುಲ್ಪ ಬಸ್ಡ್ ಪೋಪುನಕ್ಕಲು ಶಾಲೆ ಪೋಪುನಕ್ಕಲು ಜೋಕುಲು ಮಾತ ಮುಲ್ಪ ಕಾತೊಂದು ಉಪ್ಪೇರು ಅಂಡ ವರ್ಷ ಮನ್ನಾಗಲಿ ಒಲ್ಲ ಉಂತು ಇತ್ತೆ ಬಸ್ ಸ್ಟ್ಯಾಂಡ್ ನಿರ್ಮಾಣ ಆತನ್ರಿ ಭಾರಿ ಖುಷಿ ಆಯ್ತು ಭಾರಿ ಎಡ್ಡೆಲ ಆತನು ಭಾರಿ ಖುಷಿಲಿ ಆತನು ದಯ ಬಂಡ ಸಾಲೆ ಬಂಡ ಎಂಕುಲು ಎಲ್ಲಿ ಪುಣ ಮುಲ್ಪಡಿ ಇಲ್ಲ ಎಂಕಲ್ನ ಆ ಪಕ್ಕ ಕಾಟಿಂಗ್ ಬಾಡು ಅಂತಾರೆ ಈ ಜಾಗಡು ಪೊಯ್ಯ ಕಾಟಿಂಗ್ ಎಂಕುಲ ಐತೆ ಪೊಯ್ಯಾಡು ಗೊಬ್ಬುಂಡು ಆ ಓನರ್ ಬರ್ತದ್ದು ಐತ ಜನ ಗಿಡಪ್ಪನ ಎಂಗ್ಲೇನು ಆ ಟೈಪ್ದ ಈ ಜಾಗಡು ಇಂಚಿನ ಈತ ಲಾಯಕ ಆತನ ಬಂಡ ಭಾರಿ ವಿಶೇಷ ಇದು ಬಂಡ ಸಲ ಬಂಡ ಅವನಿಗೆ ಉಲಾಯ್ಬೆಟ್ಟೆಲ್ಲ ಬರ್ಪಿನಿ ಇಡೆಗೆ ಬರ್ಪಿನಿ ಈ ಓಡದ ಮುಖಾಂತರ ಇಡೇನೆ ಬರ್ಪಿನಿ ಮೂಲೊಂದು ಜಂಕ್ಷನೇ ಭಾರಿ ಮಲ್ಲ ದುಂಬು ಮೂಲು ಸಭೆನೇ ಸಭೆ ಅವಾಗ ಕುಕ್ಕುದ ಬೇರೆದಕ್ಕಲು ಬೆಲಕಾಯ್ದ ಐತ ನೆತ್ತ ಪುರ ಅವಾಗ ತಿನ್ಪಿನ ಬಂಡ ಭಯಂಕರ ಅಂದ್ವಿ ಜಾಸ್ತಿ ಇತ್ತಿದ್ದಲ್ಲ ದುಂಬು ಬೆಲಕಾಯಿ ಎಲ್ಲ ಅಂದಿಲ್ಲ ಓ ನಮ್ಮ ಕುಕ್ಕುದ ಅಂಚ ಪುಣಕ ಮುಲ್ಪ ಒಂಜಿ ಜಂಕ್ಷನ್ ಕತ್ತೀನಿ ಬೇರೆ ಸ್ಪಾಟ್ ಅಂಚಾದ ಪುಣಕ ಈತ ಮಲ್ಲ ಮುಲ್ಪ ಕಡ್ದಿತ್ತೇರು ಬಸ್ ಸ್ಟ್ಯಾಂಡ್ ಅವು ಅಡಗೆ ಬೂರ್ದು ಹೋದಾದ ಪಕ್ಕ ದಾಲಜಿ ಮುಂಚೆನ ಜಾಗಿಜ್ಜಿ ಮುಲ್ಪ ಕೆಸರಟ್ಟುನು ಪೊಂಜೋಲು ಭತ್ತನ ಬೇಲೆಗಂದು ಬರ್ಪೇರು ಬಣ್ಣಕ್ಕೆ ಬಸ್ ತಗೊಳ್ಳು ಕೆಸರಟ್ಟದು ಪಕ್ಕ ಪಿರವಣೆ ಹೋಗ್ತೇವೆ ಅಂಚಾದು ಅವನು ತೂಣಗ ಇತ್ತಂದು ಬಸ್ ಸ್ಟ್ಯಾಂಡ್ ಆನೆ ಎಂಗ್ಲ ಊರದಾಗಲೇ ಭಾರಿ ಖುಷಿ ಬಸ್ ಸ್ಟ್ಯಾಂಡ್ ಮಲ್ತೇರತ್ತಾನೆ ಅಣ್ಣ ಇಂಚಿನ ಒಂಜಿ ಸಿಸ್ಟಮ್ ಮಲ್ಪೇರು ಬಂದು ಎಂಗ್ಲೆ ಕಲ ಮಾಡಿಸಿ ಎಣಿದಿಚ್ಚಿ ಅಣ್ಣ ಭಾರಿ ಶ್ರಮ ಬೈದರೆ ಹಾಕಲು ಐಕ್ ಶ್ರಮಕ್ಕೂ ಹಾಕಲ್ಲ ಪ್ರತಿಫಲ ದಾದಂಡಲ ಎಡ್ಡ ರೀತಿಯಲ್ಲಿ ಆತನದು ಭಾರಿ ಶೋಕ ಆತನು V2 ಗೈಸ್ ತಕೊಂಡು ಮಲ್ತಿನ ಬೇಲೆಗೆ ನಾನು ಯಾಪಲ್ಲ ಚಿರೋರಿಣಿ ಥ್ಯಾಂಕ್ ಯು ಒಡ್ಡೆ ಮುಟ್ಟ ಮಕ್ಕಳು ಒಂಜಿ ಆ ಬೇಲದ ಮಿತ್ತು ಪ್ರಾಮಾಣಿಕತೆ ಪಣ್ಣಗ ಗಾರ್ಡನ್ ಮಂದಿ ಇಲ್ಲ ಮಕ್ಕಳು ಶೀಟ್ ಬಾರ್ದಿಲ್ಲ ಮಕ್ಕಳು ಇಂಟರ್ಲಾಕ್ದ ಬೇಲೆ ಮಂದಿ ಇಲ್ಲ ಮಕ್ಕಳು ಮಾತು ಕಲ್ತೀನಿ ಮಂದಿ ಎನ್ನು ಇಂಕು ಪೂರ ಬೇಲೆ ಪನ್ನ ಇತ್ತು ಮಲ್ಪ ದಿನ ಬೇಲೆಜಿ ಪೂರ ಮಲ್ತ ಶೀಟ್ ಒಂಜಿ ಬಾಕಿ ಇತ್ತು ಅವಲ ಮಲ್ತ ಅಯ್ಯೋ
ಬಹುಶಃ ಅవి 2 ಲಕ್ಷದ ಯಾಪುಂಡು ಬಂದು ಎನ್ನದಿತ್ತಾರೆ ಇತ್ತೆ ಒಂದು ಮಾತು ಉಂಟುನಾಗ 5 ಲಕ್ಷ ಕರಿವು ಇತ್ತೆ ಅವಳ ಶೀಟ್ ಒಂಜಿ ಬಾಕಿ ಉಂಡು ಮಲ್ಪೋಡು ಮನ್ಪಿನ ಉಂಡು ಮಲ್ಪುವ ನಮ್ಮ ಒಂಜಿ ನೋಡು ಈ ಜವನೇರು ಕಟ್ಟಿದ್ದೀನಿ ಅಕಲ್ನ ಇಲ್ಲಗತ್ತು ಅಕಲ್ನ ಕುಟುಂಬಗತ್ತು ಸಾರ್ವಜನಿಕವಾದ ಅವು ಉಪಯೋಗ ಆವಡ ಪನ್ವೆಂಚಿತನ ಇಟ್ಟಿಡು ಬಹುಶಃ ಪ್ರಶಾಂತ್ ಅನ್ನೆ ಪಾತ್ರಗಾರನ ಕಣ್ಣ ನೀರು ಬಂದ್ಕೊಂಡು ಈತ ದಿನದ ಪರಿಶ್ರಮದ ಫಲ ಒಂದು ಬಂದು ಜವನೇರ್ನ ಸಾತ್ ಎಂಚಿತ್ತೇನೆ ಪ್ರಶಾಂತ್ ಅನ್ನೇರಿಗೆ ಜವಣಿ ಇಂಚಿನ ಬಂಡ ಹಾರ್ಡ್ ವರ್ಕ್ ದಾಖಲು ಮಸ್ತ್ ಕಮ್ಮಿ ಎಂಕ್ಲು ಒಂದು ಹಾರ್ಡ್ ವರ್ಕ್ ಬಂದು ನೆಕ್ಕೆ ಎಂದುವೇ ನೆಟ್ ಹಾರ್ಡ್ ವರ್ಕ್ ಹೆಂಗೆ ಮಲ್ದೀನಿ ಬೈಯಾಗ ಬರ್ಪೇರು ಡ್ಯೂಟಿ ಬಿಡೋದು ಮುಗೀತು ಬರ್ಪೇರು 5 ಗಂಟೆ ಬರ್ತೇರು ನಾನು ರಾತ್ರಿ 1-1.5 ಗಂಟೆ ಮುಟ್ಟ ದುವೆ ದಿನೋಲ ಪಂಡ ನಿಜವಾದ ಹಾರ್ಡ್ ವರ್ಕ್ ಪೋತಿನಗಳು ಏರ್ಲ ಇಜ್ಜೇರು ಬೊಕ್ಕ ಎಂಕ್ಲು ಈತ ಜನ ಅಟ್ಲ ಏರ್ಲ ಬಸ್ ಸ್ಟ್ಯಾಂಡ್ ಬಸ್ ಪೋಪನಗಳು ಏರ್ಲ ಇಜ್ಜೇರು ಪೂರ ಘಾಟ್ ಪೋಪನಕಲೇಪು ಓಕೆ ಅವೇ ಪನ್ಯ ಒಂದು ನಿಕಲ್ನ ಸ್ವಾರ್ಥಕ್ಕೋಸ್ಕರ ಸಮಾಜಕ್ಕೆ ದಾದಾಂಡ್ಲ ಒಂಜಿ ಕೊರಡು ಪನ್ಯ ಎಂಕ್ಲೆ ಅಂತ ದಾಲೇಜ್ ಎಂಕ್ಲೆ ದಾಲ ಅಂದು ಇಜ್ಜಿ ನೆಟ್ ಬಟ್ ಒಂದು ಸಮಾಜಕ್ಕೆ ಒಂಜಿ ಎಡ್ಡೆಂದು ಬರಡು ಪನ್ಪಿನ ಒಂಜಿ ವಿಷಯ ಆತೆ ಒಬ್ಬನ ಬೆದ್ದಾಲೇಜ್ ಎಂಕ್ಲೆ ಎನ್ನ 4 ಜೋಕುಲು ಅಂಚನೆ 60 ಅಂಚನೆ ಮುಲ್ಪದ ದಾನ ಪೂರ ಜವನಿಯರು ಮಾತ ಸೇರ್ದು ಒಂಜಿ ಬಸ್ ಸ್ಟ್ಯಾಂಡ್ ಆವಡೊಂದು ಏತೇ ಕಮ್ಮಿ ದಟ್ಟುಂಡು ನೆನೆತಂತೇರು ಆಂಡ ಗೌರ್ಮೆಂಟ್ ಪಂಚಾಯತಿ ದಾಕುಲ್ಡ ಪನ್ನಕ್ಕೆ ಪಂಚಾಯತಿ ಕಾಸಿಜ್ಜಿ ಬಂಡೇರು ಐಕ ಈ ಜವನಿಯರ ಜತ್ತದು ಈ ಬೇಲೆ ಮಲ್ಪುಗ ಅನ್ನೋದು ಎಂಡ ಬಂಡೇರು ಸ್ವಾಮಿನ ನೇತೃತ್ವ ಐಕ ಮಲ್ಪುಲೆ ಎಡ್ಡೆ ಪುದಾರ ನಿಕ್ಲಿಗೆ ದೇವರ ನಲ್ಲ ನಿಕ್ಲಿಗೆ ಇದು ಕೊರ್ಪೇರಿ 4 ಜನ ಎಡ್ಡೆ ಬತ್ತದು ಕುಲ್ಲುದು ಎಡ್ಡೆ ಒಂಜಿ ಎಡ್ಡೆ ಅನ್ನಗೆ ಪಂಡೆಡ ನಿಕ್ಲೆ ನಲ್ಲ ಪುದಾರ ತಿಕ್ಕೊಂಡು ನಾನು ಬಂದು ಬಸ್ ಸ್ಟ್ಯಾಂಡ್ ಆ ಜಾತಿದೆ ಈ ಜಾತಿದೆ ಜಾಲಜಿ ಆ ಜಾತಿಲ ಬತ್ತು ಕುಲ್ಲೋಲಿ ಇಂಕ್ಲಿ ಅಂಚ ಹೌದಾ ಒಕ್ಕ ಒಟ್ಟರಾಜ್ ಗಲೇಜ್ ಮಲ್ಪೆರವಲ್ಲಿ ಆತೆ ಗಲೇಜ್ ಮಲ್ತದೆ ಎಲ್ಲ ಹೂ ಬಿದ್ದು ಅಲ್ಪ ಬೂದು ಇದು ಮಲ್ತಂಡ ಬಸ್ ಸ್ಟ್ಯಾಂಡ್ ಉಜ್ಜಿ ನಮ್ಮ ಇಲ್ಲಂಚ ದೀಪ ಅಂಚನೆ ಬತ್ತ ಕುಳುದು ದಾಲ ಗಲೇಜ್ ಮಲ್ಪಂದೆ ಮಲ್ಪೊಂದು ಒಂದು ಹಿರಿಯರನ್ನ ಪಾತ್ರ ಥ್ಯಾಂಕ್ ಯು ಬಹುಶಃ ನಿಖುಲ್ ಬೇಲ ಸ್ವಲ್ಪ ಕೆಲವರು ಪಾತ್ರ ಒಂದು ಪೂರೈತೇರಿ ಒಂದು ಬಸ್ ಸ್ಟ್ಯಾಂಡ್ ದಾದನ ಡಿಫ್ರೆಂಟ್ ಉಂಡಿಗೆ ಮಾರೆ ಮಕ್ಕಳನ್ನ ದಾದಂದು ಗೊತ್ತು ದಾದಂದು ಪಣೊಂದು ಇಜ್ಜೇರು ಇವನ್ ಎಂಕ್ಲ ಗೊತ್ತು ದಾದ ಉಲ ಹಿಡಿತೆ ಬಸ್ ಸ್ಟ್ಯಾಂಡ್ ನಿರ್ಮಾಣ ಆತನ ಬಂದು ವಿಶೇಷತೆ ದಾದೊಂದು ನೆತ್ತಲ್ಲ ಈ ಪೂರ ವಿಶೇಷತೆ ಎಂಜಿನ ಪಂಡ ಎಂಕುಲು ಮಲ್ಪುನಾಲೆ ಒಂಜಿ ಪ್ಲಾನಿಂಗ್ ಡೇ ಮಲ್ದ ಮಲ್ತಿ ಬಕ್ಕ ಒಂಜಿ ಎಡ್ಡೆಂದು ಆವಡು ಅವು ಪುದರ್ ಲಂಚನೆ ಬರೋಡು ಬನ್ನಿ ವಿಷಯ ನೆತ್ತೋಲ ಐತೆ ವಾಟರ್ ಕೂಲರ್ ಉಂಡು ಐದು ಬಕ್ಕ ರಡ್ಡಿ ಕ್ಯಾಮರಾ ಪಾಡ್ದ ಇಂಡೋರ್ಲ ಔಟ್ಡೋರ್ಲ ರಡ್ಡಿ ಕ್ಯಾಮರಾಲ ಯೂಸ್ ಮಲ್ದ ಐದಾಗ ಫಸ್ಟ್ ಏಡ್ ಬಾಕ್ಸ್ ಒಂಜಿ ಮಲ್ದ ಐದಕ್ಕೆ ಒಂಜಿ ಮಿನಿ ಗ್ರಂಥಾಲಯ ಬುಕ್ಸ್ ಪುರದಿ ಇದು ಅವು ಒಂಜಿ ಮಲ್ದ ಸೋಲಾರ್ ಲೈಟ್ ಐತೆ ಒಂಜಿ ಒಂದು ಆವೊಂದುಂಡು ಅವಳು ಐತೆ ಒಂಜಿ ಎಲ್ಲೆದೊಲೆ ಸೋಲಾರ್ ಲೈಟ್ಲ ಫಿಕ್ಸ್ ಮಲ್ಪುವ ಸಿಸಿ ಕ್ಯಾಮರಾ ಉಂಟು ಸಿಸಿ ಕ್ಯಾಮರಾ ಉಂಡು ರಡ್ಡಿ ಸಿಸಿ ಕ್ಯಾಮರಾ ಒಂಜಿ ಇಂಡೋರ್ ಉಂಡು ಒಂಜಿ ಔಟ್ಡೋರ್ ಉಂಡು ರಡ್ಡಿಲ ಫಿಕ್ಸ್ ಮಲ್ದ ಓಕೆ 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 ಪ್ರಶಾಂತ್ ಅನ್ನೆ ಪಂಡೇರ್ ಎಂಕುಲು ಮಾತೆಲ್ಲ ಬೇಲೆ ಎಂಕಲ್ನೊಟ್ಟಿಗೆ 2 ಜನ ಮೇಸ್ತ್ರಿ ನಕಲು ಬರೋದಿತ್ತೇರು ಈತ್ ಬೇಲೆ ಆಯ್ನ ಮುಟ್ಟಲ್ಲ ₹1 ದೆತ್ತೊಂದು ಸೇರಿಗೆ ಇಚ್ಚಿ ತೆತ್ತೊಂದು ಸೇರು ಉಲ್ಲೇರಿ ಬೈದೇರೆ ಬೈದೇರು ಅರೆ ಒಂಜಿ ಅನ್ನೇರೆ ಬಲೆ ಅನ್ನೇರೆ ಇಂದು ನಮ್ಮ ಅನ್ನೇರು ಮೇಸ್ತ್ರಿ ಈ ಒಂಜಿ ಬಸ್ ಸ್ಟ್ಯಾಂಡ್ ನಿರ್ಮಾಣ ಆವಡಾಂಡ ಈ ಜವನರ್ನೊಟ್ಟಿಗೆ ಸಾತ್ ಕೊರ್ನಾರ್ ಬಹುಶಃ ಅರೆಗೆ ಬೇಲೆ ಬುಡ್ದಾರ್ನ ಇಲ್ಲ ಬೋದು ಬೊಡೆ ಜೋಕಲ್ನೊಟ್ಟಿಗೆ ಒಟ್ಟಿಗೆ ಇತ್ತದಲ್ಲಿ ಆಂಡ ಆ ಮಾತು ಎಂಜಾಯ್ಮೆಂಟನ್ನು ಬಿಡ್ದು ಬೈಯದ ಬಿಡ್ತು ಅರ್ನ ಬೇಲೆ ಮುಗಿತದ ಮುಲ್ಪ ಬೇಲೆ ಅಂತ ಅವಳು ಅರ್ನ ಊರು ಮೂಲ ಹತ್ತಿ ಅಂದಪ್ಪ ಇದನ್ನಲ್ಲ ಅರ್ನ ಊರು ಮುಂದೆ ಹತ್ತಿ ಓವ ಊರು ಆಂಡ ಜವನೇರ ಮಿತಿ ಏತು ಮೋಕೆ ಉಂಡು ಹತ್ತು ನಾನು ದಾಯಿ ಬತ್ತಾರೆ ಇರಿ ಮುಲ್ಪ ಮಕ್ಕಳು ಬಂಗ ಬನ್ನಾಗ ನಮ್ಕಲು ಒಂದು ಆಸೆ ಅಂದ್ರಿ ಅಕ್ಲೊಟ್ಟಿಗೆ ಸೇರೋಡು ಕತೆ ತೀರೆಗ್ಲು ಒಂಜಿ ಖುಷಿ ಯಾನೊಂಜಿ ಮತ್ತೆ ಬೇಲೆ ಮಂದೆ ಎಂಚ ಜವನೇರ್ ಮಾತು ಎಂಚ ಬೇಲೆ ಮಂತಂತೀರಿ ನೋಡಿ ಅಕ್ಕಲು ಅವು ಪಂದು ಫಲ ಇತ್ತು ಆತು ಬೇಲೆ ರಾತ್ರಿ ಬಗ್ಗೆ ಮೂಲೆ ಉಂಟು ಅಕ್ಕಲು ಆಯ್ತು ಅದು ಸರಿ ಇನ್ನು ಅದು ಪಂಡ ಆವಡೊಂದು ಒಂದಿನ ಮಸ್ತ್ ನಲ್ಲಕ್ಕ ಬಂಡಸಾಲೆದ ಆ ದುಮ್ಮದ ಪರಾತು ಬಸ್ ಸ್ಟ್ಯಾಂಡ್ ಬೂರಿ ಬೊಕ್ಕ ಏರ್ಲ ಮುಟ್ಟ ವೈದ್ಯರು ಏನು ಕೂಡ ಏರ್ಲ ವೈದ್ಯರು ಎಂಕ್ಲಿಗೆ ಏರ್ಲ ಆಯ್ಕೆ ತಂದುಲ ಹತ್ತಿದ್ದೀರಿ ಇತ್ತೆ ಜವನೇರಿ ಈತ ಮಾತ ಬಾರಿ ಖುಷಿಟ್ಟು ಮಲ್ದೇರಿ ಎಂಕ್ಲೆ ಬೋಡ್ತೀನಿ ಒಂಜಿ ಬಸ್ ಸ್ಟ್ಯಾಂಡ್ ಬಾರಿ ಖುಷಿ ಮಾತೇರಿಗ್ಲ ಎಂಕ್ಲೆ ಮಸ್ತ್ ಖುಷಿ ಬೋಡ್ತೀನಿ ಒಂಜಿ ಬಸ್ ಸ್ಟ್ಯಾಂಡ್ ಮಲ್ತೇರಿ ಮಸ್ತ್ ಊರಿಗೆ ಖುಷಿ ಅಕ್ಲೇನು ದೇವೇರು ನನಾತಿ ಎಡ್ಡೆ ಮಲ್ತೆ ನನಾತ ಅಂಚಿನ ಎಡ್ಡೆ ಕೆಲಸ ಮಲ್ಪಾಡಂದ ದೇವೇರಡ ಮಲ್ಪ ನಮ್ಮ ನಿತಿನನ್ನೇ ಬಹುಶಃ ಈ ಜವನೇರ್ನೊಟ್ಟಿಗೆ ವ್ಯಾಪಾರ ಒಡನಾಟ ಇತ್ತೊಂದು ಅತ್ತನಾಂಡ ನಮ್ಮ ಊರುಡೊಂಜಿ ಬಾರಿ ನೈಜ ಸ್ವಭಾವದ ವ್ಯಕ್ತಿ ನಿತಿನನ್ನಗೆ ಏತು ಖುಷಿ ನಮ್ಮೊಂಜಿ ಊರುಡು ಬಸ್ ಸ್ಟ್ಯಾಂಡ್ ನಿರ್ಮಾಣ ಒಂದನ್ನು ಬಂದ ಎಂಕ್ಲೆ ಖುಷಿ ಬಿಡುದು ಎಂಕ್ಲೆ ಕಣ್ಣು ನೀರೇ ಬರ್ಕೊಂಡು ತೂನ
ಎಂಕಲ್ನ ಕಡ್ದು ಸಾಧ್ಯ ಮಲ್ಪರ ಆಪುಜಿಂಡಲ್ಲ ಬೊಕ್ಕೋರಿ ಮಲ್ಪುನಾಗ ಹಾಕ್ಲಿಕ್ಕೆ ಸಪೋರ್ಟ್ ಮಲ್ಪಡು ಎಂಕ್ಲೆ ಭಾರಿ ಖುಷಿ ಎಂಕ್ಲೋಡಿ ಇತ್ತಿನ ಜವನಿ ಈತು ಮಲ್ಪು ಎದ ಬಂದು ನಾನು ಆಯನೊಟ್ಟಿಗೆ ದಿನೋಲ್ಲ ಬಯ್ಯ ಬತ್ತು ಒಂಜಿಗಾಲಿಗೆ ಉಂತುದು ಬೇಲ ಮಲ್ಪ ಪಾತಿರ್ದು ಬೋಪಿನಿ ಆತು ಖುಷಿ ಎಂಕ್ಲ ಒಂದು ಬಸ್ ಸ್ಟ್ಯಾಂಡ್ ಆಂಡತ್ತ ಎಂಕ್ಲಿಗೆ ಅವು ಬೋಡಿತ್ತು ಎಂಕ್ಲೇನ ಮುಂದೆ ಈ ಗುರುಪುರೋಡು ಈ ಪಂಚಾಯತಿ ಉಂಟು ಎಂಕ್ಲನ ಗುರುಪುರೋಡು ಒಂಜಿ ಇಡೆ ತೂಪುನ ಗತಿಜಿ ಮುಲ್ ಪಂಚಾಯತಿ ಇವತ್ತು ಜನ ಮೆಂಬರ್ ಎಂಕ್ಲ ಊರ್ದಾಗ್ಲೇ ಉಳ್ಳೇರು ಒಂಜಿ ಜನ ನರಮನಿ ನೀವು ಬಸ್ ಸ್ಟ್ಯಾಂಡ್ ಮೇಲೆ ಬರೋ ವೈದ್ಯರು ಆಂಡ ಆಯ್ ಈ ಊರ್ದ ಎತ್ತಂಡಲ್ಲ ಮೂಲೊಂಜಿ ಗುರುಪುರೋಡೆ ಪುಟ್ಟದ ಬಾಲ್ಯ ದಿನ ಹೇಳಿದ್ರೆ ಮೂಲೊಂಜಿ ಬಸ್ ಸ್ಟ್ಯಾಂಡ್ ಮಲ್ತೈತೆ ಅವು ಎಂಕ್ಲಿಗೆ ಭಾರಿ ಖುಷಿ ಎಂಕ್ಲಿಗೆ ಆಪಾಗ ಆಯನೊಟ್ಟಿಗೆ ಒಂದು ಚೂರಣ್ಣ ಎಂಕ್ಲು ಅಲ್ಲಿಲೂ ಸೇವೆ ಮಲ್ಪೊಲೆ ಮಲ್ಲದನ್ನ ಎಲ್ಲಿಯೇ ಬೇಲೆ ಎಂಕ್ಲು ಮಲ್ಪೊಲೆ ಅಜರಾಮರತೆ ಮಾತೆರೆಗಳತೆ ಒಂದು ಐಟ್ ಜಾತಿ ಭೇದೇಜಿ ಮಾತೆರ್ಲ ಬದು ಕುಲ್ಲುದು ಒಂದುದು ಪೋಪಿನ ನಿಂದತೆ ಎಂಕ್ಲೆ ಒಂಜಿ ಭಾರಿ ಖುಷಿ ಅಪ್ಪ ನಿತಿನನ್ನೆಲ್ಲ ಅಂತೂ ಒಂದು ತಕಲ್ನೊಟ್ಟಿಗೆ ಮಸ್ತ್ ಆ ಸಹಕಾರ ಕೊಡ್ತೇರಿ ಬಹುಶಃ ರಡ್ಡಿ ಎಡ್ಡೆ ಪಾತೇರ ಅತ್ತಂಡ ಎಂಕುಲ್ ನಿಕಲ್ನೊಟ್ಟಿಗೆ ಉಲ್ಲ ಬಂದು ಚಿತ್ತನ ಧೈರ್ಯದ ಪಾತೇರ ಖಂಡಿತ ಎಂಕ್ಲೆ ಏಪಲುಲ್ಲ ಯಾನೊಟ್ಟಿಗೆ ಅವು ಪ್ರತಿ ಸರ್ತಿ ಫೋನ್ ಮಲ್ಪನಾಗಲ್ಲ ಯಾನುಲ್ಲ ನಿನ್ನೊಟ್ಟಿಗೆ ಬಾಕಿದಾಗಲ ವಿಷಯ ಅನ್ಬೋದು ಯಾನೊಂಜಿ ನಿನ್ನೊಟ್ಟಿಗೆ ಉಲ್ಲಂದೇ ಬಂದಿತ್ತೆ ನಾನು ಎತ್ತು ಸರ್ತಿಲ್ಲ ಇನ್ನು ಆಕ್ಚುಲಿ ಜೈಜಾರ ನಿಕುಲ್ ಕೋಡೆ ಕಾಂಡೆ ಸುರುಮಲ್ ದಿನ ಬೇಲೆ ಇನಿ ಮುಟ್ಟಲ್ಲ ಅಂದೀಚ್ ಕಂಟಿನ್ಯೂ ಬೇಕು ದಪ್ಪನಾಗ ಈ ಒಂಜಿ ನಿರ್ಮಾಣ ಆವಡು ಬಂದಾಂಡ ಆಯ್ತಾ ಪಿರವುಡು ಆತ್ತು ಪರಿಶ್ರಮ ಉಪ್ಪುಂಡು ಒಂಜಾತ್ ಕಾಸದ ಹೊಂದಾಣಿಕೆ ಆವಡು ಆ ಬೇಲೆ ಕೋಡಿ ಎತ್ತೋಡು ದಿನಲ ನಿಕ್ಲೆ ನಿದ್ರೆ ಅನ್ಕೊಂಡು ಇಪ್ಪಂದು ಇಂದು ನಿದ್ರೆ ಜಪ್ಪುನಾಗಲ್ಲ ನೆತ್ತಾನೆ ಅನ್ನೊಂದು ಪೋರ ನಿಕ್ಕಳು ಹೊರ ಏಪ ಆಯ್ಚಿ ಅಂಚಿನ ಸುಧಾರ್ ಒಂಜಾರು ತಿಂಗಳು ಸೈಟ್ ಇಲ್ಲ ಇಜ್ಜ ಮಾತೇ ಇರಲ್ಲ ಅದು ಪ್ರತಿಯೊರ್ಲು ಬಹುಶಃ ವೀಟು ಗೈಸ್ದಂಕುಲು ಆ ಬೇಲೆನು ನಮ್ಮ ಗುರುಪುರೋಡ ಬಾರಿ ಮಲ್ಲ ಮಟ್ಟ ಒಂದು ಆಟ ಆಪು ನಮ್ಮ ಮಠದ ಬಲಿ ಯಕ್ಷಗಾನ ಒಂದು ಐಟ್ಲ ಆಟ ಎದ್ದು ಪೊರ್ಲಾಪುಂಡು ತುಳ್ಳೆ ಐಟ್ಲ ಜಾಸ್ತಿ ಪೊರ್ಲಲ್ತ ಡೆಕೋರೇಷನ್ ಆಪುಂಡು ಸಾವಿರ ಜನಕ್ಕೂ ಆಟ ತುಯ್ಯಾರೆ ಬರ್ಪೇರಿ ಆಟ ತೂನಗಲ್ತ ಡೆಕೋರೇಷನ್ ಮಸ್ತ್ ಜನ ಮನದನಿ ಪುಗರ್ ಒಂದು ಪೇರಿ ಏರು ಮರ ಡೆಕೋರೇಷನ್ ಬಂದಿನಿ ಮನ್ ಅವಲ್ಲ ವೀಟು ಗೈಸ್ ದಕಲ್ನ ಆ ಬೇಲೆ ಆದಿತ್ತಂದು ಅತ್ತನ ನಮ್ಮ ಮಮಲ್ಲ ಕಾರಣಿಕದ ಜಾಗ ವಜ್ರದೇಹಿ ಮಠ ವಜ್ರದೇಹಿ ಇಡ್ಲ ಪ್ರತಿ ವರ್ಷ ಜಾತ್ರಾ ಮಹೋತ್ಸವ ಆಪುಂಡು ಅತ್ತನಾಂಡ ದಾದಾಂಡ್ಲ ಅಲ್ಪ ಆ ಒಂಜಿ ದಾದಾಂಡ್ಲ ಪೂಜಾ ಕೈಂಕರಿ ಆನಾಗ ವೀಟು ಗೈಸ್ತ ಈತ ಜವನೇರ್ಲ ಅಲ್ಪ ಸ್ವಾರ್ಥ ದಾಂತಿನಂಚಿತನ ಬೇಲೆನ್ ಮನ್ಪೇರು ಒವೇ ಕಾಸದ ಅತ್ತ ನನ್ನ ಪನವುದ ಆಸೆನ ದಿವಂದೆ ದೇವರಿಗೆ ಮಕ್ಕಳನ್ನ ಒಂಜಿ ಅರ್ಪಣೆ ಮನ್ಪೇರು ಬಹುಶಃ ಈತ ಮಾತ ಪಿರೋಡುಪ್ಪು ನಾವು ಸ್ಫೂರ್ತಿ ವಜ್ರದೇಹಿದ ಸ್ವಾಮೀಜಿಲು ಬಂದು ಏನು ಅರಡನಿಕುಲು ಫಸ್ಟ್ ಬೋದು ಬಂಡಸಾಲ ಒಂಜಿ ಆವೋಡು ಬಸ್ ಸ್ಟ್ಯಾಂಡ್ ಬಂದು ಅರ್ನ ಪ್ರತಿಕ್ರಿಯೆ ಎಂಚೇತನ್ ಅರ್ನಲ ಎಡ್ಡೆ ಪ್ರತಿಕ್ರಿಯೆ ಒಂಜಿ ಊರಿಗೆ ಒಂಜಿ ಎಡ್ಡೆ ಎಂದು ಆಪುಂಡು ಎಡ್ಡೆ ಪಂಡ ಒಂಜಿ ಎಡ್ಡೆ ಮಲ್ತಂಡ ಒಂತೆ ನಮ್ಮ ಒಂಜಿ ಎಂದೂಲ ಊರುಡು ಇಂಪ್ರೂವ್ಮೆಂಟ್ ಒಂತೆ ಆಯ್ನಾತೆ ಆವಡು ಒಂದು ಪರ್ಮಿನ ವಿಷಯ ಆತೆ ಪಕ್ಕದಾಲ ಅಂದು ಆತ ನಮ್ಮ ರಾಷ್ಟ್ರೀಯ ಸ್ವಯಂ ಸೇವಕರ ಸಂಘದ ಪ್ರತಿಯೊಂದು ಕಾರ್ಯಚಟುವಟಿಕೆಟ್ಲ ಹರಿಶನನ ಕುದರ್ವ ನಮ್ಮ ಏಪಾಲಕ್ಕೆ ಏನಂದಪ್ಪ ಹರಿಶನ್ನೆಲ್ಲ ಈ ಜವನೇರ ನೇಪಾಗಲ್ ಕೈತಳ ತೂತಿನ ಬಂಡ ಸಾಲಡಿ ಈತ್ ಪೊರ್ಲ ಗಂಟೆದೊಂಜಿ ಬಸ್ ಸ್ಟ್ಯಾಂಡ್ ನಿರ್ಮಾಣ ಮಲ್ಲ ಅಂದು ಮನುಷ್ಯ ಪುಟ್ಟಿ ಬೊಕ್ಕ ಸಮಾಜಕ್ಕೆ ದಾದ ಅಂಡ್ಲ ಮಲ್ಪಡು ಸಮಾಜದ ಏಳಿಗೆ ಸಮಾಜದ ಆಗು ಹೋಗು ಸಮಾಜದ ನೀತಿ ನಿರೂಪಣೆ ತೂಪಿನ ಪ್ರತಿಯೊಂದು ವ್ಯಕ್ತಿನ ಕರ್ತವ್ಯ ಪುಟ್ಟುದು ಏತು ಮಲ್ಲಾಕೆ ಏತು ಕಾಸು ಮಾಡ್ತೆ ಕೊಟ್ಟು ನಾವು ಆಗ್ತದೆ ಸಮಾಜಗಾಯ್ದಾದ ಮತ್ತು ಸಮಾಜದಲ್ಲಿ ಆಯ್ನ ಕರ್ತವ್ಯದ ಸಮಾಜ ವ್ಯವಸ್ಥೆದ ಇದು ಮುಖ್ಯ ಮನುಷ್ಯ ಆ ಏತಿನ ಬಲಿಕೆ ಮುಖ್ಯ ಆಗ್ತದೆ ಸೈ ಪುಟ್ಟು ಸಾವದ ಮಧ್ಯಡೆ ಆಯ್ನ ಜೀವನ ಹೆಂಚಿನ ಸಮಾಜಗಾಯ್ದಾದ ಕೊಡುವೆ ಇದು ಮುಖ್ಯ ಎಷ್ಟೋ ಜನ ಕೋಟಿ ಕಟ್ಟಲೆ ಮತ್ತೆ ದೀಪ ಅಂಡ್ ಅವು ಶಾಶ್ವತ ಲಾಸ್ಟ್ ಆಗಿ ಸೈನಾಗ 20 ಜನ ಏನು ಕೊಂಡಾಡೋಡು 10 ಜನ ಒಂಚೊಂಚ ಆ ಇಂಚನ ವ್ಯಕ್ತಿ ಮಾಡಿ ಇಂಚ ಒಳ್ಳೆ ಒಂದು ಪನ್ನೋಡು ಅವು ಸಾರ್ಥಕ ಜೀವನ ತಿನ್ನಲ್ಲ ಏತೆ ದುಡ್ಡು ಕಾಸು ಇತ್ತಿನ ಕೊಲ್ಲ ಇಂಚಿತ್ತಿನ ಬೇಲೆ ಕೈ ಬಾಳ್ದು ಇಬ್ಬರು ಅಂಚನ ಆ ಒಂದು ಸ್ವಾಮಿನ ಗಂಡದ ಬುಳೆನ ಮುಖಂಕಿನ ಒಟ್ಟಿಗೆನೆ ಒಂದೇ ಇಲ್ಲ ಅದಲ್ಲ ಮೊನ್ನೆ ಬಂದ ಫ್ಯಾಮಿಲಿದ ಹುಡೆ ಕೊಡ್ತಾನೆ ಮಂಗಳವಾರ ಊರಿಗೆ ತುಂಬ ಧರ್ಮದ ಪರವಾಗಿ ಬಂದ ಬುದ್ಧಿ ಪಕ್ಕ ಸಮಾಜಕ್ಕೆ ದಾದವನ್ನ ಮಲ್ಪಡು ಇದು ಆಯ್ನ ಕರ್ತವ್ಯ ಆಯ್ನ ವ್ಯಕ್ತಿಗತವಾದ ಜೀವನ ನಿರೂಪಣೆ ಎಂಚ ಬದುಕೆ ಪನ್ನದು ಎಂಚ ಬದುಕೆ ಮುಖ್ಯ ಆಯ್ ಸಮಾಜದ ವಾರತಿಡು ಬದುಕೆ ಸಮಾಜದ ಉಳ್ಳಾಯಿ ಸಮಾಜದ್ದು ಒಂದು ಆಧಾರ ಒಂದು ಎಂಚ ಬದುಕೆ ಅವು ಮುಖ್ಯ ಅಂಚಿತನ ಬೇಲೆ ಬೇಲೆ ಗುರುತಿಸಾನ ಬೇಲೆ ಸಮಾಜ ಖಂಡಿತ ಗುರುಪುರದ ಊರುಡು ಬಾರಿ ಆತು ಹಿರಿಯರು ಕಾಕ ಹೆಂಗನಲ್ಲ ಅವನಲ್ಲ ಹೆಂಗನಾಡು ಬಸ್ ಸ್ಟ್ಯಾಂಡ್ ಹೆಂಗನಾಡು ಖುಷಿ ಆಡ ಬಾರಿ ಖುಷಿ ಹಿಂಗೆಲ್ಲ ಉಡಮೆ ಪೋಂಡಲ್ಲೇ ವೆಹಿಕಲ್ ಎಲ್ಲ ನಡೆದೊಂಡೆಲ್ಲ ಇಪ್ಪ ಕೈ ಇದನ್ನು ವೆಚ್ಚಾಡ ಕೈ ನೈಟ್ ಕಂಬ
ನಿಮ್ಮ ಸೈಡ್ಗೆ ಬೇಕು ಆವಡ ಹಿಂಗೆ ಎಂದ್ರು ಈಗ ಪಲಕ ಸಾಯ್ಬರ ಏತು ಖುಷಿ ಉಂಟು ನಮ್ಮ ಬಸ್ ಸ್ಟ್ಯಾಂಡ್ ನಮ್ಮ ಊರಿಗೆ ಆತನ ಬಂದಂಡ ಖುಷಿ ಅಂಡತಿ ನಮ್ಮ ಜವನರ ಬೇಲೆ ಖುಷಿ ಏರ್ ಮೊದಲು ಸಹಕಾರ ಮಂದಿರ ಪ್ರಶಾಂತನ ಈತನೆಟ ಈತನ ಮುಟ್ಟ ಸಹಕಾರ ಬಂಡ ಜಾಸ್ತಿ ಎಂಕ್ಲಿಗೆ ಈ ವಸ್ತು ರೂಪಡು ಮಸ್ತ್ ಜನ ಮಲ್ದೇರು ಒಂತೆ ಎಂದು ಕೊಡ್ತು ಬಕ್ಕ ಒಂತೆ ಸಾಕ ಒಂತೆ ನಮ್ಮ ಮುಗ್ರೋಡಿ ಕನ್ಸ್ಟ್ರಕ್ಷನ್ ಅವಡು ಬಕ್ಕ ಜಯರಾಜ್ ಚಾಮಣಿ ಪಕ್ಕ ವಿಮಲ್ದಾರ್ ಪಕ್ಕ ಕೆನರಾ ಬ್ಯಾಂಕ್ ನೀರ್ದ ಒಂಜಿ ಅವಲೊಂಜಿ ಮೂಜಿ 4 ದಿನ ಒಪ್ಪುನಾಗ ಎಂಕ್ಲೊಂಜಿ ಪನ್ನಿ ಚೇಂಜ ನೀರ್ದ ಒಂಜಿ ವ್ಯವಸ್ಥೆ ಆವಡು ಊರಿಗೆ ಬಂದು ಇಂಚ ಕೊಂಬೈದಾರು 2 ಜನ CC ಕ್ಯಾಮರಾ ಎಲ್ಲ 2 ಡೊನೇಟಿ ಹೌದು ಪಂಡ ಎಡ್ಡೆ ಬೇಲೆಗೆ ಅಕ್ಕಲ್ನಲ್ಲ ಸಹಕಾರ ಖಂಡಿತವಾದ ಲೇಪಗಳು ಒಪ್ಕೊಂಡು ಬಹುಶಃ ಇತ್ತೆ ಪ್ರಶಾಂತ್ ಅನ್ನಡ ಆಜಿ 7 ಲಕ್ಷ ನಿಕ್ಕಲ್ನ ಕೈಟ್ ಉಂಡ ಬಂದು ಕೇಂಡ ಆಕಲ್ನ ಕಿಸೆಟ್ ಇತ್ತಿನ ಎಲ್ಲ ಪಾಡ್ದಿರಿ ಬಸ್ ಸ್ಟ್ಯಾಂಡ್ ಪೂರ ಬಾರ್ದ ಪೂರ ಇರಲ್ಲ ಆತೆ ಪೂರ ಮಾತ ಜವನ ಇರಲ್ಲ ಪೂರಂದು ಮಲ್ದಿರು ಆಯ್ತದ ಅಲ್ಲಂದಚ್ಚಿ ಖಂಡಿತ ಒಂಜಿ ವಿನಂತಿ ಈ ವಿಡಿಯೋ ತೂಪುನ ಚಿತ್ತಿನ ವೀಕ್ಷಕರೆಡು ಹತ್ತನಂಡ ಈ ಊರದ ಕಳ್ಳ ಬಹುಶಃ ಒಂದು ಅವಕಲ್ನ ಸ್ವಾರ್ಥಕ್ಕೋಸ್ಕರ ಕಟ್ಟಿದಿನ ಚಿತ್ತಿನ ಬಸ್ ಸ್ಟ್ಯಾಂಡ್ ಹತ್ತಿ ಸಾರ್ವಜನಿಕವಾದ ಮಲ್ದಿನ ಚಿತ್ತಿನಂಜಿ ಕೊಡುಗೆ ಬಂದಿನ್ನು ಬಹುಶಃ ಎಲ್ಲದ ದಿನ ದೊಂಬು ಬನ್ನಾಗ ಬರ್ಸ ಬನ್ನಾಗ ನಮಲ ಒಂಜಿ ಗಲಿಗೆ ಉಂತಾರೆ ಅವು ಈ ಬಸ್ ಸ್ಟ್ಯಾಂಡ್ ಅಂಚ ಅದು ನಂಗೆ ಈತ ಮಲ್ಲ ಕಟ್ಟಾರ ಆಯ್ಜಿಂಡಲ್ಲ ಅದ ನಮ್ಮ ಜವನೇರು ಕಟ್ಟಿದೇ ಇರತ್ತೆ ಐಕೆ ನಮರ್ದಾಪನ ಚಿತ್ತಿನ ಎಲ್ಲಿಯ ಸಹಕಾರನೇ ಖಂಡಿತವಾದಲ್ಲ ಮಲ್ಪುಗ ನಮ್ಮ ಅಪ್ಪಗ ಅಕ್ಲೆಗ್ಲೊಂಜಿ ಆ ಕಾಸದ ಜೋಡಣೆ ಮನ್ಪರೆ ಆ ಸಾಧ್ಯ ಉಂಟು ಬಹುಶಃ ಯಾನ್ಲಕ್ಕೆ ಏನೊಂದು ಬತ್ತೆ 7 ಲಕ್ಷದ ಬಜೆಟ್ದು ಈ ಬಸ್ ಸ್ಟ್ಯಾಂಡ್ ಆ್ಯಂಡ್ ಆಯ್ತಾ ಪಿರೋಡು ನಮ್ಮ ಪರಿಶ್ರಮ ಏತೆ ಪಾಡುವ ಅಂಡ ಕಾಸೆಲ್ಲ ಹೊಂದಾಣಿಕೆ ಯಾವಡು ಅಂಚ ಅದು ಇತ್ತ ತಾನೊಂಜಿ ಅಕ್ಕಲ್ನ ಕೈಟ್ ಇತ್ತಿನ ಇಲ್ಲ ಪಾಡ್ದೇರು ಒಂಜಾತು ಸಾಲ ಮೂಲಲ್ಲ ಮಲ್ದೇರು ಅಂಚ ಅದು ಹೆಂಗೆ ಪ್ರಶಾಂತನೇ ಕಾಲ್ಡ್ ಬನ್ನ ಗೊತ್ತಾಯಿ ನಿಂಗೆ ಅವು ಮಾತ ಅಂಚ ಅದು ನಮರ್ದಾಪನ ಚಿತ್ತನ ಸಹಕಾರನೇ ಖಂಡಿತವಾದಲ್ಲ ಮಲ್ಪುಗ ಇಂಚಿತ್ತಿನ ಬೇಲೆಗೆ ಐತೋಡಿಗೆ ಕುಡಂಜಿ ವಿಷಯದ ಬನ್ನಾಗ ಇಂಚಿತ್ತಿನ ಬಸ್ ಸ್ಟ್ಯಾಂಡ್ ಇಡೀ ಪ್ರಪಂಚದ ಓಡೇ ಓಡಲ್ಲ ನಿಕ್ಕಲು ಸುತ್ತಬಲೆ ಇಂಚಿತ್ತಿನ ಬಸ್ ಸ್ಟ್ಯಾಂಡ್ ಉಪ್ಪುನು ಬಂಡಸಾಲೆ ಗುರುಪುರಾಡು ಮಾತ್ರ ಸದ್ಯ ನೆಟ್ಟು ಎಂಕುಲ್ ತೂಯಿನ ಮಟ್ಟಿಡು ಮುಲ್ಪ ಮಾತ್ರ ಬೇತೆ ಅಂಚಿನ ನೆಟ್ಟು ಡಿಸೈನ್ ಎಂಗ್ಲು ಒಲ್ಲ ತುಯ್ಜ ಓಕೆ ಕಾಲಭೈರವ ಆ ಮರತ ಮಿಲ್ಲದಾತನ ತುಳ ಆಯ್ತಾ ಮಾಲಕೇರು ಬಹುಶಃ ಈ ಜವನೇರು ಬೇಲವನ್ನಾಗ ಏಪಲ್ ಮೇಯರ್ ಬತ್ತು ಮುಲ್ಪ ತೂವೊಂದಿತ್ತೇರು ದಾದ ಮಾರ ಯಾವೊಂದು ಬಂದಾನ ಇನ್ನೇ ಇಕ್ಕಿ ದಿನ ಕೂರ್ದು ಹೋಯ್ತು ನನ್ನ ನೀರು ಬೋರ್ಡ್ ಬಂಡೇರು ನೀರು ಕೊರಿಯ ಸ್ಕ್ರೈನ್ ಬೋರ್ಡ್ ಬಂಡೇರು ಸ್ಕ್ರೈನ್ ಕೊರಿಯ ನಮ್ಮದು ಎಂಚಿನ ಸಹಕಾರ ಬೋರ್ಡು ಅಂಚ ನಮ್ಮ ಜವನರಿಗೆ ನಮ್ಮಲ್ಲ ಒಟ್ಟಿಗೆ ಸೇರೊಂದು ನಮ್ಮ ಎಂಚಿನ ಸಹಕಾರ ಕೊರಪನೆ ಮಾತ ಬರೋದಿಲ್ಲ ಮಾತ ಜನಕ್ಲೆ 10 ಜನ ಗಡ್ಡೆ ರೀತಿ ಗಡ್ಡೆ ಸ್ವಚ್ಛತೆ ಇದು ಜನಕ್ಲೆಗೆ ವಿಶೇಷನ ಒಂಜಿ ಬಸ್ ಸ್ಟ್ಯಾಂಡ್ ಮುಲ್ಪ ಗುರುಪುರ ಬಂಡಸಲ ನಿರ್ಮಾಣ ಆತಂದು ಅನ್ಭವನ ಒಂಜಿ ಯಶಸ್ವಿದ ಕೆಲಸವನ್ನು ಮಂತದೆ ಅಕ್ಲೆ ಮಾತ್ರೆಗಳ ಒಂಜಿ ದೇವರನ್ನ ಅನುಗ್ರಹ ತಿಕ್ಕಾಡು ಅಕಲ್ ಮಲ್ಪನ ಕಾರ್ಯಗೂ ಪೂರ್ಣ ದೇವರನ್ನ ಅನುಗ್ರಹ ಈ ಗ್ರಾಮೋಡಿಕ್ಕಿನ ದೈವ ದೇವರನ್ನ ಪೂರ್ಣ ಅನುಗ್ರಹ ತಿಕ್ಕಾಡು ಬಂದೆ ನನ್ನ ಥ್ಯಾಂಕ್ ಯು ಫೋಟೋಗ್ರಫಿ ಫೀಲ್ಡ್ ಬಾರಿಯಾತ್ ಅನುಭವ ಪುನಚಿತ್ತನಾರ ನಮ್ಮ ಸುಕೇಶ್ ಗುರುಪುರ ಬಹುಶಃ ಈ ಊರುದಾರೆ ನಮ್ಮ ಸುಕೇಶನ್ನ ಈರ್ಲ ಬೇಲೆ ಮಾತ್ರ ತೊಗೊಂಡಿತ್ತಾರೆ ನಮ್ಮ ಜವನೇರ್ನ ಈ ಬಸ್ ಸ್ಟ್ಯಾಂಡ್ ಈ ನಿರ್ಮಾಣ ಆವಡ್ ಬಂದಾಂಡ ಎಂಚಿತ್ತನ ಅಕಲ್ನ ಬೇಲೆ ಹತ್ತನ ಜವನೇರ್ ಒಂಜಿ ಹುಮ್ಮಸ್ ಎಂಚಿತ್ತನ್ ಅಯ್ಯನ ಪನ್ಪಿನ ನೋಡ್ತಿ ದಯಬಂಡ ಆತು ಶ್ರಮ ಉಂಟಾಕ್ಲ ಒಂಜಿ ವೀಟು ಗೈಸ್ತಕ್ಲ ದಯಬಂಡ ಪ್ರಶಾಂತ್ ಆಯ್ತು ಒಂದು ಮುಂದಾಲ ತೊಗೊಂತೀನಿ ಇಟ್ಟು ಪಣ ಯಾಪಲ್ಲ ಸಕ್ಸಸ್ ಆಪು ಪಣ ಒಂಜಿ ಕ್ಯೂರಿಯಾಸಿಟಿ ಉಪ್ಪುನು ದಾದನ ಒಂಜಿ ಸ್ಪೆಷಲ್ ಉಪ್ಪುನು ನಮ್ಮೈತೆ ಆಟದ ಅವ್ರು ಅಂಚೇನೆ ಅವ್ರು ಒಂಜಿ ವರ್ಷ ಒಂಜಿ ಚೌಕಿದ ಬೇತೆನೆ ಎಂದು ಉಂಟು ಟೀಮ್ ಉಂಟು ಅಂಡ ಮೂಲ ಅಂಚೇನೆ ನಾನು ಫಸ್ಟ್ ಕೇಂಡೆ ಅದು ಇಜ್ಜಿ ಸುಖೇಶ ನಾವು ಒಂಜಿ ಬೇತೆನೆ ಟೀಮ್ ಬಂಡೆ ಲಾಸ್ಟ್ ಮಂಟಲ್ಲ ಐನು ವಿಷಯನ ಮುಡ್ತಿದ್ದೆ ಬಟ್ ಯಾಲ್ನಾತು ಒಂಜಿ ಇದು ಒಂಜಿ ಪೇಪರ್ ಒಂಜಿ ನಮ್ಗೆ ಒಂಜಿ ರಿಪೋರ್ಟ್ ಕೊರಡ ಅನ್ನಲ್ಲ ಒಂಜಿ ಪನ್ಪೇಟದ ಕೆಲವು ದಾದ ವಿಷಯ ಆ ಮಂಡೆ ಎಂಕ್ಲೆ ದಾದ ಗೊತ್ತಿದ್ದ ವಿಷಯ ಐನು ಇಂಚಂದು ಕೊರ್ಬಂಡು ಅವು ಓಪನ್ ಆಗಿ ಬಕ್ಕನೇ ಕೊರಲಿ ಬಂದು ಬಕ್ಕ ತೂನಾಗ ಎಂತ ಗೊತ್ತಾ ಆಂಡ ವಿಷಯ ಬಂಡ ಭಾರಿ ಕಾನ್ಸೆಪ್ಟ್ ಬಂಡ ಒಂಜಿ ಜನಕ್ಲಾಗ ಒಂಜಿ ತೂಪಿನ ಅಂಚಿನ ಸ್ಪೆಷಲ್ ಅದ ಬಂಡ ಇನಿ ಒಡೆ ಬಿಲ್ಡಿಂಗ್ ಬರ ಮಲ್ಪೇರು ಅಂಡ ಮಕ್ಕಳು ಬೇತೇನೆ ತೀಮ್ ಪಂಡ ಐತ ಉಲೈಡ್ ಒಂಜಿ ಈತ ಪೂರ ಸೌಕರ್ಯ ಬರಂಡು ಒಂಜಿ ಪೂರ ಬತ್ತಿ ಜೋಕ್ಲೆ ಆಣ ಮೇನ್ ಮಸ್ಟಿಮೆಂಟ್ ಕ್ಲೀನ್ ಸಿಟಿ ನಮ್ಮ ಸ್ವಚ್ಛ ಭಾರತ್ ದಿಯೋಡು ದಯಪಂಡ ಈತ ಮಕ್ಕಳು ಬಂಗ ಮಾತು ಮಲ್ತೇರು ಒಂಜಿ ಭಾರಿ ನಂಗೆ ದಯಪಂಡ ಹೆಂಗೆ ಒಂಜಿ ಭಾರಿ ಹೆಮ್ಮೆ ಬಂಡ ಈತ ಒಂಜಿ ಈ ಪ್ರದೇಶಡು ನಮ್ಮ ಒಂಜಿ ಪುಟ್ಟ ಎಲ್ಲಿ ಒಂಜಿ ಹಳ್ಳಿ ಆಣ ಈತ ಮಕ್ಕಳು ಒಂಜಿ ಕಾನ್ಸೆಪ್ಟ್ ಮಲ್ತೇನೆ ಪನ್ಪಿನ ಮಾಡಿ ದಯಪಂಡ
ಈ ಸ್ವಾಮೀಜಿ ನಮ್ಮ ಆರ್ನ ಒಂಜಿ ಆಶೀರ್ವಾದ ದಾಯಪಂಡ ಆರ್ನ ಅಕ್ಕನ ಬೇಲೆ ಮಸ್ತ್ ಮಂತ ಒಂದು ಪೇರು ಮುಖಲ್ ಅವ್ಲು ಅಂಚೇನು ಬೇತೆ ಬೇತೆ ಮಗಳು ತೀಮ್ ಅಂತ ಒಂದು ಪೇರು ಪಣ ಆ ಪೂಜೆ ಸ್ಪೆಷಾಲಿಟಿ ಕೊರಡು ಅಂಚ ಅದು ಪಣ ಯಾನ್ ಲೇಪನ ಅಂದೆ ಮಗಳು ದಾದಾನ ಒಂಜಿ ಉಪ್ಪು ಪಣ ವೀಟುಡು ಎಂಚಿನ ಸ್ಪೆಷಲ್ ಅವಂದೇ ಪುಂಡು ಬಟ್ ಅಕ್ಕಲು ಒಂಜಿ ಸಮಾಜ ಒಂಜಿ ಸೇವೆ ಅನ್ಪನೆ ಕೊಂಚ ಬಾರಿ ಇಂಪ್ರೂವ್ ದಾಯಪಂಡ ಈತ್ ಮಾತ ನಮ್ಮ ಒಂದು ಪೇರು ಕೆಲಬೇರಿ ಪಣ ಅಕ್ಲು ಕಾಸ್ಬಾರ್ದು ಕೈರ್ದು ಕಾಸ್ಬಾರ್ದು ಮಲ್ಪನ ಅಕ್ಲು ಪಣ ಅಕ್ಲೆ ಒಂಜಿ ದಾಲ ಪ್ರಾಫಿಟ್ ದಾಲಂದು ಇತ್ತೆ ಎಲ್ಲ ನೇನು ದಾದ ಅಂಪೇರು ನಾಣ ಅಕ್ಲು ಆತೆ ಕ್ಲೀನ್ ಸೆಟ್ ದೀನ್ ಮಂಪಡು ಆತೆ ಜನಕ್ಲೆಗ್ ಒಂಜಿ ಉಪಕಾರ ಆಪನೆಕ್ಲಾಗ ಮಂಪಡು ಖಂಡಿತ ಥ್ಯಾಂಕ್ ಯು ಇಂದು ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಡ್ ಬಾರಿ ಪೊರ್ಲ ಗಂಟೆದ ಎಪಿಸೋಡ್ ನೀವು ಕ್ಲಿಯರ್ ಬಂದು ಎನ್ನು ಎಂಕುಲು ಬಹುಶಃ ಈತ್ ಪೊರ್ಲ ಗಂಟೆದ ಒಂಜಿ ಬಸ್ ಸ್ಟ್ಯಾಂಡನ್ನು ನಿರ್ಮಾಣ ಮಲ್ದಿನ ಚಿತ್ತಿನ ವೀಟು ಗೈಸ್ದ ಒಂಜಾದ ಜವನೇರ್ ನಮ್ಮೊಟ್ಟಿಗೆ ಸೇರೊಂದೇರಿ ನನಾತ್ ಕಲವೇರು ಆ ಒಂಜಾದ ಬೇಲೆ ಬರ ಮಲ್ತೊಂದುಲ್ಲೇರು ಅಲ್ಪ ಅಂಚಾದ ಪ್ರೇಮನ್ನ ಅಂಚನೆ ಭರತನ್ನೇ ಉಳ್ಳೇರು ಅಂಚನೆ ಪ್ರಜ್ವಲನ್ನೇ ಮಾತಾಡಲು ಉಳ್ಳೇರು ಈ ಪೊರ್ತುಡು ನಿಕುಲ್ ಮಲ್ದಿನ ಚಿತ್ತಿನ ಈತ್ ಮಲ್ಲ ಸೇವೆಗೆ ಎಂಕಲೊಂದು ಎಲ್ಲಿಯ ಕಾಣಿಕೆ ಬಂದು ಎನ್ನು ಎಂಕಲು ತುಳು ಒಪ್ಪೆನ ಕೊಡಿದಾದನೊಂದು ಈಕಲ ಮಟ್ಟೆಲ್ಗೆ ಸಂದಾಯ್ತಾವಡು ನಿಕುಲು ಈತ್ ಪೊರ್ಲ ಗಂಟೆ ನಿಂಜಿ ಆ ಸೇವೆಯನ್ನು ನಮ್ಮ ಇಡೀ ಸಮಾಜ ಕೊಡ್ತಾರೆ ಅಂಚಾದ ತುಳು ಒಪ್ಪೆನ ಕೊಡಿ ನಿಕಲ್ನ ಮಟ್ಟೆಲ್ಗೆ ಸಂದಾಯ್ತಾವಡು ಐತೊಟ್ಟಿಗೆ ಬರತನ್ನ ಒಂದೊಂದು ಎಂಕಲ್ನ ಎಲ್ಲಿಯ ನೆಂಪುದ ಕಾಣಿಕೆ ಅಂಚಾದ ನಿಕಲ್ನ ಈತ ಮಲ್ಲ ಬೇಲೆಗೆ ಎಂಕ್ಲೆ ಇರ್ದು ಮಲ್ಲ ಸಹಕಾರ ಕೊರ್ರೆ ಆಪಿಸು ಎಲ್ಲಿಯ ಮಟ್ಟದ ಸಹಕಾರ ನಮ್ಮ ಸೊಲ್ಮೆ ಚಾನಲ್ದ ಮುಖಾಂತರವಾದ ಅಂಚಾದ ಪ್ರೇಮನ ಈತ ಪೊರ್ಲಾತನ್ ನನತ ಈ ಎಂಕ್ಲು ಈತ ಪೊರ್ಲು ಮಲ್ದ ನನ್ನದ ಒಂದೇನು ಇಂಚೆನೆ ಮೇಂಟೈನ್ ಮಾಡ್ತಾ ಪಬ್ಲಿಕ್ ಸಾರ್ವಜನಿಕರು ಒಂದೇನು ಸ್ವಚ್ಛತೆ ಇದು ಸಮಾಜಗೂ ಸ್ವಚ್ಛತೆ ಇದು ಸಮಾಜಕ್ಕೆ ಒಂಜಿ ಈ ಬಸ್ ಸ್ಟ್ಯಾಂಡನ್ನು ಅರ್ಪಣೆ ಮಾಡ್ಕೊಡು ಬಂದು ಅದೇ ಕೇವಲ ನಿಕಾಲ ಮಾತ್ರ ಕರ್ತವ್ಯ ಕರ್ತವ್ಯ ಎಂಕಲ್ನ ಕರ್ತವ್ಯ ಸಮಾಜ ಎಲ್ಲ ಕರ್ತವ್ಯ ಖಂಡಿತ ಅಂಚಾದೆ ಒಂದು ಬಸ್ ಸ್ಟ್ಯಾಂಡ್ ಇದು ಪೊರ್ಲು ಮಲ್ದೇರಿ ಅವೇನು ಮೇಂಟೈನ್ ಮಾಡ್ಕೊಂಡು ಕೇವಲ ಅಕಲ್ನ ಮಾತ್ರ ಕರ್ತವ್ಯ ಪ್ರತಿಯೊರಿ ಸಾರ್ವಜನಿಕ ಬಂಧುಳಿನ ಕರ್ತವ್ಯ ಅಂಚಾದೆ ಈ ಒಂಜಿ ಕಾರ್ಯದಾದೊಂದು ತುಳು ಇಡೀ ಸಮಾಜಮುಖಿ ಕಾರ್ಯ ಬೇತೆ ಬೇತೆ ಊರ್ದಕ್ಲೆಗ್ಲ ಒಂದು ಮಾದರಿ ಆತಿನ ಚಿತ್ತನ ಬೇಲೆ ಬಂದು ಎನ್ನುವ ಎಂಕುಲು ಅಂಚಾದೆ ನಿಕ್ಲೆಗ್ಲ ಒಂಜಾತಿ ಈ ಒಂಜಿ ಬಸ್ ಸ್ಟ್ಯಾಂಡ್ ತುಯರ ಬೋಡಂದಿಂದ ನಮ್ಮ ಗುರುಪುರದ ಕೈ ತಲುಪುನ ಚಿತ್ತನ ಬಂಡಸಾಲೆಗೆ ಬಲೆ ಮುಳುವ ಫೋಟೋ ಶೂಟ್ ಮನ್ಪೊಲಿ ನಿಕ್ಲೆಗ್ ಅತ್ತನ್ನಾಂಡ ಒಂಜಾತು ಪೊರ್ತು ಬಸ್ ಸ್ಟ್ಯಾಂಡ್ ತೊಲೆ ಕುಲ್ಲುದು ಚಿಟ್ ಚಾಟ್ ಬರೋ ಮನ್ಪೊಲಿ ಒಂಜಿ ಎಡ್ಡ ಟೈಮ್ ಸ್ಪೆಂಡ್ ಆಪುಂಡು ಅಂಚ ಬಂದ ಕುಲ್ಲು ನೀರು ಮಾತಾದ ಈತೆರುಲೈ ನೀರುಂಡು ಬಂದು ರಾತ್ರಿ ಎಲ್ಲ ಕುಲ್ಲು ನತ್ತು ಮುಲ್ಪ ಅಂಚಾದೆ ಏಪ ನಂಗೆ ಬೋಡು ದೊಂಬು ವರ್ಷ ಬನ್ನಾಗ ಅಪ್ಪಗ ಮಾತ್ರ ಕುಲ್ಲುಗ ಒಂಜಿ ಇಂದೇನು ಯೂಸ್ ಮಾಡ್ಬೇಕ ನಾವು ಇದು ನಮ್ಮ ಭರತನ್ನೇ ಬಹುಶಃ ವೀಟು ಗೈಸ್ದ ಪ್ರತಿಯೊಂಜಿ ಕಾರ್ಯಚಟುವಟಿಕೆ ಇಟ್ಲ ಎದುರು ಪೋಪುನಾರು ಆಯ್ತ ಪೋಸ್ಟರ್ದ ಬೇಲೆ ಅದು ಪತ್ತು ನಾಡಿಗೆ ಎಂಚಿನ ಬೇಲೆ ಎತ್ತನಲ್ಲ ಆಯ್ತ ಮೇನ್ ತೂಪುನಾರು ನಾವು ಭರತನ್ನೇ ಭರತನದಾದ ಅನ್ಪರ್ ಇನ್ನಿತ ಈ ಖುಷಿ ತಕ್ಷಣ ಅಂತ ಎಂಕ್ಲು ಬಂಗ ಬತ್ನೆ ಕೊಂಚ ಸಾರ್ಥಕಂದೆ ಆಪುಂಡು ಒರೆ ಕೆಲರ ರೆಸ್ಪಾನ್ಸ್ ತೋನಾಗ ಎಂಗ್ಲಿಗೆ ಈತ ಬಂಗ ಬೈದಿನ ಪೂರ ದಾಲ್ ಹತ್ತು ನೆತ್ತೆದವ್ರು ಎಂಗ್ಲಿಗೆ ರೆಸ್ಪಾನ್ಸ್ ತೋನಾಗ ಅಂಚನೆ ಎಂಗ್ಲಿಗ್ಲ ಮದುವನ್ನ ಇರ್ಲ ಮಸ್ತ್ ಸಪೋರ್ಟ್ ಮಾಡ್ದಾರೆ ಈ ಸೊಲ್ಮೆ ಚಾನಲ್ ಈ ಸಮಾಜ ಮಸ್ತ್ ಇಂಚಿನ ಎಂಕ್ಲ ಏತೋ ನಮ್ಮನೆ ಬೇಲೆ ಮಂದಿಗ್ಲಿ ನೀರು ಈ ಚಾನಲ್ದ ಮುಖಾಂತರ ತೂಪಾದ ಅಂಚದ ಎಂಕ್ಲಕ್ಕ ಬೇಲೆ ನೀರಂಜಿ ಚಾನಲ್ ತೂಪಾದಿರು ಇರೇ ಮಸ್ತ್ ಸೊಲ್ಮೆಯಲ್ಲಿ ಎಂಕ್ಲ ಇಂಚೆನ ಎಂಗ್ಲ ತಂಡದ ಮಿತ್ತಿರ್ನ ಸಪೋರ್ಟ್ ಏಪಲ್ ಒಪ್ಪೋಡು ಎಂಕ್ಲಕ್ಕೆ ಖಂಡಿತ ಬ್ರದರ್ ಇಂಚಿತ್ತಿನ ಸಮಾಜಮುಖಿ ಬೇಲೆದ ಬಿರವಡು ಸೊಲ್ಮೆ ಏಪಗಳು ಇಂಚೆ ಇಪ್ಪು ಥ್ಯಾಂಕ್ ಯು ನನ್ನ ದುಂಬುದ ಎಪಿಸೋಡ್ ನಮ್ಮ ಕೊಡೋರ ಪಾತ್ರತಿಗೆ ಅದನ್ನ ಮಾತಿರತ್ತು ಒಂದು ಪುಲೆ ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ತುಳುವೇರ್ನ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು